ಹಾಯ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತಿರಲ್ಲ ಏನು ಸೌಖ್ಯ ಪಂದೇನು ಮಾತಿರಲ್ಲ. ಏನಮ್ಮ ಎಂಕಲೆಗಿನಿ ತಿಂಡಿ ಸ್ಪೆಷಲ್ ತಿಂಡಿ ಇನ್ನಿತ ಉಂಡೆ ಎಂಕಲೆ ಸ್ಪೆಷಲ್ ತಿಂಡಿ ನಿಗುಲೆನ್ನಾರು ನೆಕ್ಸ್ಟ್ ದಾದ ಸ್ಪೆಷಲ್ ಪಂದೆ ದಾದೆನ್ ಪನ್ಪೆ ಸ್ಪೆಷಲ್ ಪಂಡ ಎಂಚ ವೆರೈಟಿ ಆದ್ಮೇಲೆ ತಿಂಚೂರು ಎಂಚಂದು ಪನ್ಪೆವು ಎಣ್ಣನೆ ಒಂಜಿ ರೆಸಿಪಿ ಅಂಚ ಪನ್ಪೆ ಎಂಚ ಮಲ್ದಿನ ಪಂದು ಫಸ್ಟ್ ನೆತ್ತ ಟೇಸ್ಟ್ ತುಕ ಬೊಕ್ಕ ಎಂಚ ಮಲ್ದಿನ ಪನ್ಪೆ ಎಡ್ಡಾಯ್ತು ಸತ್ಯವಾದ್ಲ ಎಡ್ಡಾಯ್ತಲ್ಲ ಟೇಸ್ಟು ಸೂಪರ್ ಆಯ್ತು. ಒಂದು ತಿಂದು ಖಾಲಿ ಮಲ್ತೊಂಬೆ ಪಕ್ಕ ಇಂಚ ಮಲ್ದಿನ ಪನ್ಪೇನು ಮೂರನೇ ಇನ್ಸ್ಟಾಗ್ರಾಮ್ದು ಒಂಜಿ ಅಡ್ವರ್ಟೈಸ್ ಇತ್ತಲ್ಲ ಅಲ್ಲ ಒಂಜಿ ರೀಲ್ಸ್ ಬತ್ತಿತ್ತಲ್ಲ ಐಟ್ ಜಿಯೋ ಸಿಮ್ಮುಡು ಒಂಜಿ ಕ್ಯಾಶ್ ಬ್ಯಾಕ್ ತಿಕ್ಕೊಂಡವೆ ಫ್ರೀ ಐಕೊಂಜಿ ಮಲ್ಪರೆಂಡು ರೀಚಾರ್ಜ್ ಅಂಚ ಏತ್ ಎಂಕೊಂಜಿ 19 ರೂಪಾಯಿ ಕ್ಯಾಶ್ ಬ್ಯಾಕ್ ತಿಕ್ಕದಂಡು ಎನ್ನ ವೀಡಿಯೋ ಎಂಡ್ ಮುಟ್ಟ ತುಲೆ ಎಂಚ ಮಲ್ಪು ಪನ್ಪೆವು ಕ್ಯಾಶ್ ಬ್ಯಾಕ್ ತಿಕ್ಕುನ ಜಿಯೋ ಸಿಮ್ ಇತ್ತಿನಗಲೆಗ್ ಮಲ್ಪೊಲಿ 19 ರೂಪಾಯಿ ಇತ್ತೆಲ್ಲ ಪೆಜ್ಜರೆ ತಿಕ್ಕು ಜಾತೆ ಅವು ಪಂಡ ಕೆಲವರೆ ಕ್ಯಾಶ್ ಬ್ಯಾಕ್ ತಿಕ್ಕದ ಒಂಜಿ ಖುಷಿ. ಅವು ಗೂಗಲ್ ಪೇ ಇಪ್ಪೊಡು ಪಕ್ಕ ಜಿಯೋ ಸಿಮ್ ಇಪ್ಪೊಡು ಅಕಲೆ ತಿಕ್ಕುಡು ಏನೊಂಜಿ ಟ್ರೈ ಮಲ್ತಿತ್ತೆ ಅಂಚ ಎಂಕ ತಿಕ್ಕಂಡು 19 ರೂಪಾಯಿ ಒಂಜಿ 3 ರೂಪಾಯಿ 5 ರೂಪಾಯಿ ಮುಟ್ಟ ಏತ್ಲ ತಿಕ್ಕುಂಡು ಎಂಕ 19 ರೂಪಾಯಿ ತಿಕ್ಕಿನಿ ಅವು ಎಂಚ ಮಲ್ಪು ಪಂದು ತೋಪವೇನು ತಿಂಡಿ ತಿಂದಾಂಡು ಅಮ್ಮ ಅಲ್ಕುಲೋ ಒಂದೇರು ಬೀಡಿ ಕಟ್ಟೋ ಒಂದು ತುಲೆ ಯಾನು ಎಂಚ ಮಲ್ತೀನಿ ಪನ್ಪೆ ರೆಸಿಪಿ ಕೋಡೆ ಪಂಡ ಇನಿ ಕ್ಲಾಸ್ ಉಂಡೆ ನಮಗೆಗ್ 2 ದಿನ ರಜೆ ಅಂಚ ಎಲ್ಲ ಎಕ್ಸಾಮ್ ಇನಿ ಗೌರ್ಮೆಂಟ್ ಹಾಲಿಡೇ ಅತೆ ಅಂಚ ಉಣಸಿಜ್ಜಿಗೆ ಐಕಾಯಿ ಬಂದಿತ್ತೆ ಪಲಾವ್ ಮಲ್ಪುಲ ಪುದೀನ ಒಕ್ಕ ಕೊತ್ತಂಬರಿ ಸೊಪ್ಪು ಕಂದ ಬಂದಿತ್ತೆ ಎಂಕೈತ ನೆನೆಪೆಜ್ಜವೆ ಬರ್ನಾಗ ಫಸ್ಟ್ ತರಕಾರಿ ಅಂಗಡಿ ತಿಕ್ಕಿನಾಗ ಎಂಕ ನೆನೆಪಾಂಡು ಕೊನರಿಗೆ ಬೊಕ್ಕ ಪಾತಿರೊಂದು ಅವಂಚೆನ್ನತೆ ಪೊಂಜೋಕುಲು ತಿಕ್ಕಂಡು ಅವು ಒಂಚೂರು ಪಂಚಾಯತಿಗೆ ಏನ ಪಂತಿನಲ್ಲ ನೆನೆಪಪ್ಪು ಅಂಚ ಅರ್ಧ ಬರ್ನಾಗ ನೆನೆಪ ಒಂದು ಇಂಬೆ ಪುದೀನ ಸೊಪ್ಪು ಕಂಡ್ರೆ ಬಂತೆ ಬಂದು ಅಂಚ ಒಕ್ಕ ಏನ ಮಲ್ಪು ಒಕ್ಕ ಚೊರೆ ಕಟ್ಟುವೆ ಮಲ್ತಿದ್ದ ಎಂಕೊಂಚು ದಾಲ ಮಲ್ಪರೆಗೆ ಹಾಪುಜ ಬಂದು ಅಂಚ ಬೊಕ್ಕ ಇದಾದ ಮಲ್ಪಿನಿ ಬಂದು ಆಲೋಚನೆ ಮಲ್ಪಿನಾಗ ಕೈ ಎದುರುಡೆ ಒಂದು ಚಿಕನ್ ಸುಕ್ಕದ ಮಸಾಲೆ ಎತ್ತನು ಅದು ಫ್ಲ್ಯಾಶ್ ಅಲ್ಲ ಒಂದೇನು ಪಾಡ್ದು ಮಲ್ಪುಗ ಬಂದು ಪಂಡ ಲಾಕ್ಡೌನ್ ಟೈಮ್ ಹೊಡ್ದು ಅಲೆತ್ತು ಜೊತೆ ಅಪ್ಪಗ ತಿನ್ನರಿಗೆ ಅಂಗಡಿ ಪೂರ ಗಿತ್ತು ಜೊತೆ ಅಪ್ಪಗ ಕಬಾಬ್ದ ಪುಡಿ ಏನ ಪುಡಿ ತಿಕ್ಕಂಡಲ್ಲ ಅವೇನು ಕುಕ್ಕರ್ಡು ರೈಸ್ ತೊಟ್ಟು ಪಾಡ್ನು ಒಂಜಿ ಮೂಜಿ ವಿಸಿಲ್ ಮಲ್ಪು ತಿನ್ಪಿ ನಾವು ಟೇಸ್ಟೇ ಬದಲಪ್ಪ ಅಂಚ ಫ್ಲ್ಯಾಶ್ ಅಂಡೀನಿ ಬೊಕ್ಕ ಅವೇ ಐಕ್ ಒಂಚೂರು ವೆರೈಟಿ ಬಂದು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿನ ಗುದ್ದುದು ಐಕ್ ಒಂದು ಚಿಕನ್ ಸುಕ್ಕ ಮಸಾಲ ಪಾಡ್ದು ಇಂಚ ಇಲ್ಲಡಿತ್ತಿನ ಮಸಾಲ ಲಾಪುಂಡು ಸುಕ್ಕ ಮಸಾಲ ಜನ ಕಬಾಬ್ ಒಯ್ತಲ್ಲ ಆಪುಂ ಪುಡಿ ಪಾಡ್ದು ಒಂಚೂರು ಎಣ್ಣೆ ಪಾಡ್ದು ಕಲತ್ತದು ದಿಯೆ ಬೊಕ್ಕವೇ ಮಾಮೂಲಿ ಒಂದು ಎಣ್ಣೆ ಫ್ರೈ ಮಾಡ್ದು ನೀರುಳ್ಳಿ ಪೂರ ಪಾಡ್ದು ಬೊಕ್ಕ ಐಕ್ ಪೊಡಿ ಪಾಡ್ದು ರೈಸ್ ಪಾಡ್ನು ಬೊಕ್ಕ ಪಟಾಟೆ ಪೂರ ಪಾಡ್ದೆ ಆತೆ ಮೂಜಿ ವಿಸಿಲ್ ಮಲ್ತು ನಾನು ಆತೆ ಅವೇ ಸ್ಪೆಷಲ್ ಎಂಕ ಚಿಕನ್ ಸುಕ್ಕದ ಪಲಾವ್ ಅಂಚ ಎಣ್ಣಿಗಲೆ ಗೊಂಜಿ ತೋಪವೆ ಒಂಜೆ ಗಿಡ ತುಲೆ ಐಟಮ್ ಇಟ್ಕೊಪ್ಪೆ ಒಂಜಿ ಗೆಲ್ಪೊತ್ತುನತೆ ಒಂದು ತುಲೆ ಕ್ರೀಮ್ ಕಲರ್ದ ಪೂ ಬೊಕ್ಕೊಂಜಿ ತುಲೆ ರೆಡ್ ಕಲರ್ದ ಪೂ ಒಂಜಿ ಐಟೆ ತಿನ್ ಕ್ರೀಮ್ಲ ರೆಡ್ ಕಲರ್ ಪೂವ ಬೆಂಕೆ ಶಾಕ್ ಆಯ್ತು ತೂದು ಫಸ್ಟ್ ಗೂಗಲ್ ಪೇ ಓಪನ್ ಮಲ್ತೊನಿ ಐಟ್ ಆಫರ್ ಬಂದು ಒಂಜಿ ಆಪ್ಷನ್ ಉಂಡು ಇಕ್ಬೋದು
ಆಯ್ತು ತಿರ್ತಿರ್ತು ಬತ್ತದು ಒಂಜಿ ಒಂದು ಗೂಗಲ್ ಪೇ ಅರ್ನ 51 ಪಂದೊಂಜಿ ಆಫರ್ ಉಂಡು ಅವೇನು ಓಪನ್ ಮಲ್ಪಲೆ ಓಪನ್ ಮಲ್ತಾ ಬೊಕ್ಕ ಸೆಟಪ್ UPI ಲೈಟ್ ನಾವು ಉಂಡತೆ ಐ ಕ್ಲಿಕ್ ಮಲ್ಪಲೆ ಐ ಕ್ಲಿಕ್ ಮಲ್ತಾ UPI ಲೈಟ್ ಬಂದು ಬರ್ಪುಂಡು ಐಕ್ ಪೋದು ₹15 ಆ್ಯಡ್ ಮಲ್ತನ್ನಾಂಡು ನಾನು ಆಲ್ರೆಡಿ ಆ್ಯಡ್ ಮಲ್ದೆ ಅಂಚ ಹತ್ತುಲೆ ಪದ್ದೊರ್ಂಬ ರಿವರ್ಸ್ ಅರ್ನದಿನ್ ತೋಜೊಂದುಂಡು ನೆಕ್ಸ್ಟ್ಗೆ ಮೊಬೈಲ್ ರೀಚಾರ್ಜ್ ತೆಗ್ಬೋದು ಜಿಯೋ ಪ್ರೀಪೇಯ್ಡ್ ಉಂಡತೆ ಐಕ್ ಆಪ್ಷನ್ ಪೋದು ₹15 ನೆಟ್ ಪ್ಯಾಕ್ದ ಸರ್ಚ್ ಮಲ್ಪಲೆ ಅವು ಏನು ರೀಚಾರ್ಜ್ ಮಲ್ತೊಂದು ಬೊಕ ರಿವರ್ಸ್ ದೆಕ್ಪೋಲೆ ಅಲ್ಲೊಂಜಿ ಸ್ಕ್ರಾಚ್ ಕಾರ್ಡ್ ತಿಕ್ಕೊಂಡು ನಿಗಲೇಗ್ಲ ಏತ್ ಅಮೌಂಟ್ ತಿಕ್ಕನ್ ಬಂದು ಬೇಗ ಕಮೆಂಟ್ಸ್ ಮಲ್ತು ಬಂದ್ಲೆ ನನ್ನಲ್ಲ ಒಂಜಿ ಏತಂಗುತ್ತನೆ 38 ಪಂಡ ಏನಾಯ್ತು ಒಂಚೂರು ಒಂದು ದುಂಬುಂಡು ಅಂತ ಮುಂದೆಂಕಲ್ಲ ಹೊಸ ಇಲ್ಲ ಅಂಡ ನನ್ನೆಲ್ಲ ಗಲಿಗೆ ಬೈಚಿನೆಟ್ಟು ಕುಲ್ಲರೆಗ್ ಎನ್ನ ವೀಡಿಯೋನು ಮಸ್ತ್ ಜನ ತೂತೇರು ಅಂಚ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವೀಡಿಯೋ ತೂದು ಕೆಲವರು ಎನ್ನ ವೀಡಿಯೋ ತೂದೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಐಕ್ ಇಂಚೆನೆ ಹೆಂಗೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ನಿತ್ತೆನ್ನುವೆ ನಾನು ಚಾನಲ್ ಸ್ಟಾರ್ಟ್ ಮಲ್ಪುನಾಗ ಪೋಟಿತಿತ್ತು ಜನ ಪಂಡ ಒಂದು ವ್ಯೂಸ್ ಹಜ್ಜಿದ ಒಂಥರ ನಾಚಿಕತೆ ವ್ಯೂಸ್ ಹಜ್ಜಿದ ಏರ್ಲ ದಾದ ಪನ್ಪೇರ ಆತು ಸಬ್ಸ್ಕ್ರೈಬ್ ಆಜಿರ ಏರ್ಲ ದಾದ ಪನ್ಪೇರ ಮೊಲೊಂಜಿ ವೀಡಿಯೋಸ್ ಮಲ್ತು ಮಕ್ಕರಂತೂ ಮಸ್ತ್ ಜನ ಮಲ್ದೇರು ಬಿಡಿ ಆಂಡ ಆ ವೀಡಿಯೋಸ್ ಮಲ್ತಿನದಾಗ ಇಂಕ ಅವು ಮಂಡೆ ಪೂರ ದಾಲ ಬೈಜಿ ಒಂದು ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ವ್ಯೂಸ್ ಬತ್ತಿಜಿಡೆ ಏನ ಮಲ್ಪ ವ್ಯೂಸ್ ಬತ್ತಿಜಿರ ಚೂಸೇ ಮಾತಿ ವೀಡಿಯೋಸ್ ಮಲ್ತು ಆತ ಕಷ್ಟಪಡ್ತು ವೀಡಿಯೋಸ್ ಮಲ್ತದ್ಲ ವ್ಯೂಸ್ ಬತ್ತಿಜಿಡ ಇಂಕ ಅವು ಪೂರ ದಾಲ ಮಂಡೆಗೆ ಬೈಜಿ ದಾದ ಬಡಂಡ ಆವಟ್ಟು ಹಿಂದೆ ಮಂಡೆಗೆ ಬೈತೀನಿ ಅಂಚ ಯಾನು ಅಪ್ಲೋಡ್ ಮಲ್ತೆ ಬುಡಿಯ ಬೊಕ್ಕ ಫೈನಲ್ ವೀಡಿಯೋ ಇತ್ತೆ ಎಡ್ಡೆ ವ್ಯೂಸ್ ಉಂಡು ಹಿಂಗೆ ಮಸ್ತ್ ಖುಷಿ ಉಂಡು ಓಕೆ ಯಾನ್ ಕಷ್ಟಪಡ್ತು ಮಲ್ತಿನ ಈತ್ ವ್ಯೂಸ್ ಬತ್ತಿನ ಹಿಂಗೆ ಮಸ್ತ್ ಖುಷಿ ಉಂಡು ಹಿಂಗೆ ರನಾತ್ಲ ಸಪೋರ್ಟ್ ಮಲ್ಪಲೆ ಫ್ಯಾಮಿಲಿಡೆ ಕೆಲವು ಜನ ಮೊಗುಲ್ ಪೊಣ್ಣುಲತ್ ಯಾನೇನ ಮೆಗ್ದಿ ಬೊಕ ಮೆಗ್ಗೆನ ಕಿನ್ಯ ಆಯ್ ಪುಟುದ್ಲೈತದೆ ಅಪ್ಪಗನೆ ಪನ್ನೊಂದಿತ್ತೇರು ಅಪ್ಪ ಮೊಗುಲ್ ಪೊಣ್ಣುಲತ್ತ ದಾದ ಮಲ್ಪೇರು ತೂಕ ಅಂಚ ಇಂಚ ಪೂರ ಮಸ್ತ್ ಪಂದಿತ್ತೇರು ಐಕಾಂಡಲೆ ಎನ್ಕೊಂಜ ಆಸೆ ಪೊಣ್ಣಾದಂಡಲೆ ಯಾನು ಏನಾಂಡಲ ಒಂಜಿ ಅಚೀವ್ಮೆಂಟ್ ಮಲ್ಪಡೆ ನಾನು 4 ಜನ ಗುರ್ತಿಸೋಡು ಪಂದ ಆಸೆ ಉಂಡು ಐಕ್ ಗುರ್ತಿ ಅಂಚಿನ ಟ್ಯಾಲೆಂಟ್ ಎನ್ನದಾಲ ಇಜ್ಜಿ ಅಂಚ ಎಂಕ ಕೈಗೆ ಈಸಿ ಹತ್ತಿಕಿನ ಪಂಡ ಯೂಟ್ಯೂಬ್ ಮಾತ್ರ ಯಾನ ಈತ ಪಾತಿರ್ನಾಲೆತ್ತು ಅವು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತೀವಿ ಇತ್ತು ತನ್ನತಿಗೆ ಬರ್ಪುನು ಅವು ಪಾತಿರ್ನ ಸ್ಕಿಲ್ ಅಂಚ ಮಸ್ತ್ ಖುಷಿ ಆಪುಂಡು ಯಾನಿತ್ತೆ ಕಾಲಿ ಮಧ್ಯರಾತ್ರಿ ಲಕ್ಕದ್ಲ ಸಬ್ಸ್ಕ್ರೈಬರ್ ಏತಾಯಿರು ವ್ಯೂಸ್ ಏತಾಯಿರು ಓಕೆ ನಾನು ಏನ ಹ್ಯಾಪಿನ ಶೇರ್ ಮಲ್ಪು ಪಂಡ ಏನ ಮೆಗ್ದಿರ ಜಾಸ್ತಿ 2K ಆಯಿರು ಆತಾಯಿರು ಅಲೆ ಕಿರಿಕಿರಿ ಆಪುಂಡ ಗೊತ್ತುಜಿ ಬಟ್ ನನಗೆ ಖುಷಿ ಆಪುನತ್ತೆ ಲೈಕ್ ಏನೆಲ್ಲ ಶೇರ್ ಮಾಡ್ತಾವೆ ಅಲೆಗ್ಲ ಖುಷಿ ಆಪುಂಡು ಅಂಡ ಕೆಲವರ ದಿನಾಲ ಅವೇನು ಪನ್ನೊಂದು ಇಪ್ಪನಾಗೆರೆ ಗಂಡಲ್ಲ ಕಿರಿಕಿರಿ ಆಪುಂಡತೆ ಅಂಚ ಪಕ್ಕ ಏನ ಚಿಕ್ಕಮ್ಮನ ಜೋಕುಲು ಪೂರ ಹಿಂಗೆ ಸಪೋರ್ಟ್ ಲೇರ ಚಿಕ್ಕಮ್ಮನ ಮಗಲೊತ್ತಿ ಅದೆಲ್ಲ ವೀಡಿಯೋಸ್ ಪಾಡು ವ್ಯೂಸ್ ಪಂಡ ವೀಡಿಯೋಸ್ ಪಾಡು ನೀ ಮಸ್ತ್ ಸಪೋರ್ಟ್ ಮಲ್ಪೋರು ಪಾಡು ಇಂಚ ಮಲ್ಪು ಅಂಚ ಮಲ್ಪು ಹಿಂಗೆ ಪೂರ ಅಂಚ ಮಸ್ತ್ ಖುಷಿ ಆಪುಂಡು ಕಾಸ್ಗೋಸ್ಕರ ವೀಡಿಯೋಸ್ ಸ್ಟಾರ್ಟ್ ಮಲ್ದಿನತ್ತೆ ಎಂಕ್ ಪಂಡ ಖಾಲಿ ಇಲ್ಲಡ್ಕುದು ನಿಂಗೆ ಮಸ್ತ್ ಬೇಜಾರು ಕಿರಿಕಿರಿ ಆಪುಂಡವಿ ಏನಮ್ಮೆ ಪಂಡ ಏನಮ್ಮೆ ದಿಪ್ಪುನಾಗ ಒಂಚೂರು ಖುಷಿ ಆಗೊಂದಿತ್ತು ಒಡೆಗ್ಲ ತಿರ್ಗೊಂಡು ಪತ್ತೊಂದು ಮಸ್ತ್ ತಿರ್ಗುದಾಂಡ ಒಂತೆಂತ ತಿರ್ಗೊಂಡು ಪತ್ತೊಂದು ಇತ್ತೇನೆ ಇತ್ತೆ ಯಾನೊರ್ತೆ ಮೆಕ್ಕಿ ಪಂಡ ಅಂಜುಗ್ಲೆ ಪಂಡಲ ಸೇರುಜಿರತ್ತೆ ಅವೆಂಕ್ ಒರ್ತಿಗೆ ಕುಲ್ದು ಕಿರಿಕಿರಿ ಆಗೊಂದಿತ್ತೇನೆ ಯಾಲ ಒಂಚೂರು ಲೈಫ್ ಬ್ಯುಸಿ ಆಗೋಡು ಅಂಚ ಪೂರ ಮಸ್ತ್ ಏನು ಕಾಲು ಪಾಪ ಪಂಡ ನಂಬುಜಾರು ಏನೇನ ಲವರಿಗೆ ಒಂಜಿ ಏತ್ ಕಿರಿಕಿರಿ ಕೊಡ್ತೆ ಪಂಡ ಇರಂಗೆ ಟೈಮ್ ಕೊರ್ಲೆ ಎಂಡ ಪಾತಿರು ಜರ ಅಂಚ ಇಂಚ ಪಂತ ಬೊಕ ಯಾನೇ ಥಿಂಕ್ ಮಲ್ತೆ ಯಾನ್ ಲೈಫ್ ಬ್ಯುಸಿ ಆವಡಪ್ಪಾಗ ಎರಡಲ್ಲ ಟೈಮ್ ಕೊರ್ಲೆ ಅಂಚ ಪೂರ ಪನ್ನೋಡಿ ನಿಜಾಗ್ಲೆ ಕಿರಿಕಿರಿ ಮಲ್ಪುರು ಪಂಡ ಯಾ ಮಂಚ ಪತ್ತೇನ ಆಗ್ಲೇಗ್ಲ ಕಿರಿಕಿರಿ ಆಪುನತೆ ಐಕ್ ಯಾನೇ ಡಿಸೈಡ್ ಮಲ್ತೆ ಯಾನ್ ಲೈಫ್ ಮಸ್ತ್ ಬ್ಯುಸಿ ಆವಡಿಂದು ಇತ್ತೆ ಆಲ್ಮೋಸ್ಟ್ ಬ್ಯುಸಿ ಆತೆ ಪಂಡ ಕಂಟೆಂಟ್ ನಾಡ್ನು ಏನ ವೀಡಿಯೋಸ್ ಮಲ್ಪುನು ಅಂಚ ಪೂರ ಬ್ಯುಸಿ ಆತೆ ಬೊಕಂತ ಇಲ್ಲದೆ ಬೇಲೆ ಲೆಪ್ಪುಂಡತೆ ಅಂಚ ಇತ್ತೆ ಖುಷಿ ಆಪುಂಡು ಮಸ್ತ್
ಎಸ್ಸಲ ಖುಷಿ ಅಪ್ಪು ನೀನು ಪಂದೆಂದಿಜ್ಜೆ ಆತು ಖುಷಿ ಅಪ್ಪುಂಡು ಅಂಚ ಬಿದರ್ಗನನ ಮಸ್ತ್ ಪಾತೆರತ್ತನ ಟೈಮ್ ಆಂಡ್ ಬೊಕ ಜಾಸ್ತಿ ಪಾತೆರ್ನಲ್ಲ ಪಾಮರ್ನ ಏನ ದಿನಾಲ ಕಿರಿಕಿರಿ ಏತು ಪಾತಿರ್ಬೋಲ್ ಪಂದ ಅವನಿಗೆಲೆಗ್ ಅಂಚ ಇನ್ನೀತ ವೀಡಿಯೋ ನೀರಿಗೆ ಏನು ಮಲ್ತೊಂದುಲ್ಲೆ ಎನ್ನ ವೀಡಿಯೋ ನಿಗಲಿಗೆ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಮಸ್ತ್ ಮಸ್ತ್ ಕಮೆಂಟ್ಸ್ಲ ಮಲ್ಪಲೆ ಬೊಕ ನೆನ್ಪುಡು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.